ಬೋಡೆನ ಬಿಡ್ಪಾರ ಅಂತ ಅಕ್ಕ ಬಂಟ್ರೆ ಅಡೀಲು ನೆನಪುಂಡ ಬೇರೆ ಬೇ ಗಂಗು ಯಾನೆ ಗಂಗಾಧರೆ ಅಕ್ಕ ಬಂದಿನ ಡೀಲ್ ನೆನಪುಂಡೆಂಕ ಅವೇತಾ ಇರುವ ಕೊಂಡ್ಲೇನು ಪರದೇಶಕ್ಕೂ ಸಾಗಾಟ ಮಲ್ಪುನ ಐಕ್ ಬೋರ್ಡ್ ಅಂತವ ಬೋಡೆ ಕುಟ್ಲದಲ್ಪ ಐನ್ ಕೊಂಡ್ಲೇನು ಕಿಡ್ನಾಪ್ ಬಂದಿತ್ತ ಸೇಫ್ ಆದುಲ್ಲೇರ ತಗ್ಲು ಗುಲ್ಬಗಿಕ ಅಂದ್ರೆ ನಮ್ಮ ಬೋಡ ಅಂಡು ಅವಲೆ ಪಡಗ್ಲು ಅಕ್ಕ ಬಂತೇರ ನೆತ್ತ 50% ಕಾಸ್ಲಾಗಿರದೊಂದು ಆತ ನಂದು ಈ ಡೀಲ್ ನಾನು ಎಂಚ ಫಿನಿಶ್ ಮಲ್ಪೆ ಅಂತ ತೂವಂದಿಕ್ಲಮ್ಮೆ ಲಕ್ಷ್ಮಿ ಕುಂತು ಲಕ್ಷ್ಮಿ ನಿಕ್ಕಲ್ನ ಪರಿಸ್ಥಿತಿ ತೂನಾಗ ಎಂಕ್ ಮಸ್ತ್ ಬೇಜಾರಾಪುಂಡ್ ಲಕ್ಷ್ಮಿ ಇಲ್ಲ ಈ ಮನಸ್ಸು ಮಲ್ತಂದ ಅಂಡ ನಿಕಲ್ನ ಕಷ್ಟ ಮಾತ ಪರಿಹಾರ ಆಪಿಲಕ್ಕ ಯಾನು ಮಾಡ್ತೇವೆ ಲಕ್ಷ್ಮಿ ಅಲ್ಲ ನಿನ್ನ ಪಲ್ಲ ಹೇಗೆ ಕುಡ್ಚೇಲಿ ನಿನ್ನ ಅಮ್ಮೇರಿ ಓಲು ಓಲು ಪೋಸ್ಟ್ ಆಫೀಸ್ ಇಡು ಕಾಗದ ಪಟ್ಟಿದ್ದು ಮಸ್ತ್ ಭಂಗ ಬರೋದಿಲ್ಲ ಈ ಮನಸ್ಸು ಮಲ್ತಂದ ಅಂಡ ನಿಕಲ್ನ ಕಷ್ಟ ಮಾತ ಪರಿಹಾರ ಲಕ್ಷ್ಮಿ ನಿಕ್ ದಾಯ ಅರ್ಥ ಹೊಂದಿತ್ತು ಅಲ್ಲ ನಿನ್ನ ಈ ಕೊರ್ಲದ ರೂಪ ಈ ವಟಾರದ 4 ಗೋಡೆಗಳಾದದ್ದು ವಾಚಂದುಂಡು ಲಕ್ಷ್ಮಿ ಈ ಮನಸ್ಸು ಮಲ್ತಂದ ಅಂಡ ನಿನ್ನ ಈ ಕೊರ್ಲದ ರೂಪಗೂ ಯಾನು ಕಲೆ ಕೊಡ್ತಾರೆ ಕಲೆ ಕೊರ್ರಿಗೂ ಈ ಏರನ್ನು ನಿಕ್ ಗೊತ್ತುಂಡ ಗಂಗು ಲಕ್ಷ್ಮಿ ನಿಕ್ ದಾಯಿಗ ಅರ್ಥ ಬಿಟ್ಮಾಡಿ ಇನಿ ಎತ್ತಡೆಯಲ್ಲೇ ನಿನ್ನ ಮದ್ಮೆ ಅಪ್ಪಿನಿ ಅನ್ನತ್ತಲ್ಲ ನಿನ್ನ ಹಣೆ ಬರ ಏನ ನೆಂಗ್ ಗೊತ್ತಜ್ಜ ಏಯ್ ಆಟ ಬರೋದಿಲ್ಲ ಬರಲೇ ಇಕ್ಕು ಮರ್ಯಾದೆ ಬರೋದಿಲ್ಲ ಕುಡುಂಬ ಕೈ ಕೈ ಆ ಕೈಯಿಂದ ಗೊತ್ತಿದೆ ಕಡಬಡಿಯ ಜಾಸ್ತಿ ಹತ್ರ ನಿಕ್ಕೆ ಒಂದು ಬರ್ತ ಗಲಾಟೆ ಮಾಡ್ತಾರೆ ಗಡಂಗತ್ತಂಬೆ ದಿನ ಅಪ್ಪೆ ನಿಕ್ಕೆ ಜನ್ಮ ಕೊಡ್ತೀರಾ ದೇವಸ್ಥಾನ ಮೆಂದು ದೇವಸ್ಥಾನ ಈ ವಿಚಾರ ಮಾಡಿ ಬಂದದ್ದು ಅಣ್ಣನ ಕಾಲಕ್ಕೆ ಪಪ್ಪ ಅಣ್ಣನ ನೆರಡಿ ಪಪ್ಪ ಲಕ್ಷ್ಮಿ ನಿಕ್ ಗೊತ್ತಾಗಿ ಪೋವುಲೈ दायक में आया गायल में हाथ बंदू लाई ನನ್ನ ಒಂದು ದೇವಸ್ಥಾನ ಪಪ್ಪ ನನ್ನ ಒಂದು ದೇವಸ್ಥಾನ ಎಂಕು ದೇವಸ್ಥಾನ ಒಜ್ಜೆ ಮಸೂಡಲ ಒಜ್ಜೆ ಅಂತೀನಿ ದೇವೆಲ್ಲ ಕತ್ತಿಯನ್ನ ಅಪ್ಪನೆ ತಾತಿ ಬೊಕ್ಕ ನನ್ನ ಓವಿಯ ದೇವಸ್ಥಾನ ಪಪ್ಪ ದೇವಸ್ಥಾನ ಈ ದೇವಸ್ಥಾನದ ಮೂಲ ಹಿಡಿಪುಡು ಕಾಲಿ ಕುರ್ತಾಲ್ ಬಳಸದ ಪಿಶಾಚಿನಿ ಪಪ್ಪ ಕಾಲಿ ಕುರ್ತೆಲ ಬಳಸದ ಪಿಶಾಚಿನಿ ಅನ್ನುಂಬೆ ಮೂಲಿಪ್ಪನು ಜಂಗಲ್ ಪೂರಾಗೆಲ್ಲ ಕುರ್ತೆಲ್ ಮನಸ್ಸಾಗಲುಂಬೆ ಈ ಮಲ್ಲ ಬಂಗಾರ ತಂಬೆ ಓ ಬಂಗಾರು ನಿಂದ ಆತಟ್ಟೆ ಗುಣ ನಡೀತೈತಂದ ಯಾಯ ದಾಯಗ ಹಾಕೊಂತ ಆಯ ದಾಯಗ ಬೈ ಹಾಕೊಂಡಿತ್ತ ದಾಯಗ ಪೊಕ್ಕಡೆ ಆಯಗ ಹಾಕುವರು ಆಯ ಈನ ಮಲ್ತಂದು ಎನ್ನಡಿಕೆಯಲ್ಲಿ ಯಾನ್ ಬಂದ್ಬೆ ಆಯ್ ಸುರೇಶ್ ಬತ್ತದು ಗಂಗುನ ಕೈಕಾರ್ ಬಸದು ಕೇಂಡೆ ಇನ್ ಕೊಂಚ 500 ರೂಪಾಯಿ ಇತ್ತಿನ ಕೊರ್ಲೆ ಬಂದೆ ಐಕ್ ಗಂಗು ಕೇಂಡೆ ನಿಕ್ಕು ದುಡ್ಡುಕೊಂಡೆ ಇಂಕ್ ಪಿರೇಂಚ ಕೊರ್ಪ ಯಾಪ ಪಿರ ಕೊರ್ಪ ಅಂದು ಕೇಂಡೆ ಐಕ್ ಕಾಸು ಪಿರ ಕೊರ ಮುಟ್ಟ ಎನ್ನ ತಂಗಡಿನ
ये दिवल्लांद बन्नी ಪಪ್ಪ ಎನ್ನ ಮೋಕಿದ ತಗಡಿಗೆ ಯಾವತ್ತ ಮದುವೆನಪ್ಪ ಇಚ್ಚಿ ಪಪ್ಪ ಅಗಳು ಸುಳ್ಳು ಪಡುತ್ತಲೇರು ಪಪ್ಪ ಅದನ್ನು ಸುಳ್ಳು ಪಡುತ್ತಲೇರು ಸುರೇಶ ಇನಿಯ ನಾನು ಇಚ್ಚಿ ಒಪ್ಪ ಕೇರಿ ಅಮ್ಮ ಇಚ್ಚಿ ಒಪ್ಪ ಕೇರಿಯ ಗಂಗರ ಬರ್ರೆ ಕಾಸಿಚ್ಚಿಂದು ನಿನ್ನ ಒಪ್ಪ ಬಿಟ್ಟಿದ್ದ ಅಂಗಡಿನೇ ಮಾರೇ ಬಿದ್ದಾಡ್ದತ್ತ ಒಂದು ವೇಳೆ ನಿನ್ನ ಅಪ್ಪ ಮೀರಿ ಬದುಕುದಿತ್ತು ಅಲ್ಡ ಈ ಅಲೆಲ್ಲ ಏ ಸುರೇಶ ಬರ್ರೆಗೆ ಎಂಗಲ್ಲ ಅಕ್ಕ ಬಂಡಿಲಕ್ಕ ಕೇಂಡಡ ಬದುಕಿಯ ನಿಂದಾಂಡ ನಿನ್ನ ಇಲ್ಲದ ಕುಲೆ ನಿಕ್ಕು ಮರಳು ನಾಯಿಗೆ ಹಾಕಿಲಕ್ಕ ಹಾಕದ ಕೆರುವೆರುಮೆ తెలిపులే ఏతు మాట ఆతు తెలిపులే ನಿಗನ ದಿನ ಇಂಚನೆಪ್ಪುನು ಬಂದು ಎನ್ನಡೆ ಇಂಚನೆಪ್ಪುನು ಅಂದ್ರೆ ಎನ್ನಡೆ ಎನ್ನನು ಎನ್ನ ಪಪ್ಪನು ದೂರ ಮಲ್ಪರಿಗೂ ಬೊಚ್ಚವನಿನ ಕತೆ ಕಟ್ಟಿಯರು ಎನ್ನ ಪಪ್ಪನ ಕಣನಿಲ್ಲ ಎನ್ನ ತಂಗಡಿನ ಚಾಪಲ ನಿಗನ ಖಂಡಿತ ಬಿಡ್ಬಿಟ್ಟಿ ಖಂಡಿತ ಬಿಡ್ಬಿಟ್ಟಿ ಅದನ್ನು ಕೊಡು ಬೇರೆ ದಿತ್ತಿನ ರಕ್ಕಾಸಿರನ್ನು ಕೆರ್ರೆಗೂ ಆ ದೇವರು ನಾನಾ ರೂಪಡು ವೈದ್ಯರಿಗೆ ನಿಗನ ಈ ಅಟ್ಟಹಾಸನು ಮಟ್ಟ ಮಾಡ್ರೆಗೂ ಆ ದೇವರು ಖಂಡಿತ ಏನೆಲ್ಲ ಕಡೆ ಉಂಟು ಖಂಡಿತ ಏ ಕಾವೇರಿ ಈ ಅಟ್ಯಾಪುಜ ಈ ಹಾಳಾದ ಬಾಬೈ దాదాండు దారిగించేవారనే పోర్తు నడుకొందుల్లా ನಮ್ಮ ನನ್ನ ಸೈಪಿನ ಕಾಲ ದೂರಜ್ಜಕ್ಕ దాదాండ్యా ನೆನಪುಂಡಕ್ಕ ನಿಕ್ಕ 10 ವರ್ಷ ಪಿರವಡು ನಮ್ಮ ಬಾಂಬೆ ಡಿಪ್ನಾಗ ಇಡೀ ಅಂಡರ್ ವರ್ಲ್ಡ್ನೇ ಗಡಗಡ ಗಡಗಡ ನಡ್ಗೈನ ಆ ACP ಅರ್ಜುನ್ ಇನಿ ನಮ್ಮವರೆಗೂ ಟ್ರಾನ್ಸ್ಫರ್ ಆದ ಬರಂದುಲ್ಲೆಗೆ ಆತೆ ತಕ್ಕ ಆಯಗ್ ಹೋಮ್ ಮಿನಿಸ್ಟರ್ ಇನ್ಫ್ಲುಯೆನ್ಸ್ ಪೂಜೆಗೆ ಹೋಮ್ ಮಿನಿಸ್ಟರ್ ಫುಲ್ ಪವರ್ ಕೊಡ್ತೇರ್ಗೆ ಆತೆತ್ತು ನಮ್ಮ ಪುಣ್ಯನ ಪರದೇಶಕ್ಕೂ ಸಾಗಾಟ ಮಲ್ಪನ ದಂಡೆ ಮೂಲೆ ನಡತೊಂದು ತಾಯ ಗೊತ್ತುಂಡಿಗೆ ಬೈಕ್ ಬೋರ್ಡ್ ಆತು ಲಾಡ್ಜಿಂಗ್ ಕಾರ್ ಪವರ್ ರೈಡ್ ಮಲ್ತೊಂದುಲ್ಲೆಗೆ ಇಂಗ್ ಫೋನ್ ಬರ್ತಂಡು ಆಯೇ ನಮ್ಮನ್ನ ಎನ್ಕ್ವೈರಿ ಮಲ್ಪೆರಿಗೂ ಇಡೆಗೆ ಬರಂದುಲ್ಲೆಗೆ ಈ ಕೊಟ್ಟುಡು ನಮ್ಮ ಸಾದಿಗೆ ಮುಳ್ಳಾದು ಆ ಅರ್ಜುನ್ ಬರಂದಿಲ್ಲೇನ ಶುರುವಾಂಡು ಈ ಕಾವೇರಿನ ಶನಿ ದೇಶ ಶುರುವಾಂಡ ಹೊರಡೆ ಎಂಕಲಿಡ್ದು ದಾದಾ ಅವಳು ಇಂಕ್ ಏನ ಗುರ್ತಾಯ್ಜತೆ ಸರ್ ಕಾವೇರಿ
ನಿಕ್ಕೆನ್ನ ಗುರ್ತಾವಂದೆ ಕುಲ್ಲು ಆಂಡ ಎಂಟು ದಿನ ಗುರ್ತ ಎಡ್ಡೆ ಉಂಡು ಬಂಡ ನಿನ್ನ ಜಾತಕರ ಎನ್ನ ಕೈತುಂಡು ಅಪಗಂಡ ಇರು ಮಲ್ಲ ಜನನೇ ಆದಿಪ್ಪೋಡು ಏ ಗಂಗು ಸರಿಗೊಂಜು ಕುರ್ರೆ ಕುರ್ಚಿ ಬರತ್ತ ನಾನು ಕುಲ್ಲರೆ ಬಜಿನತ್ತು ಈಗ ಎನ್ಕ್ವೈರಿ ಪರವಾಗಿದ್ದೀವಿ ಎನ್ಕ್ವೈರಿ ಎಂಕಲೇನ ಎಂಕಲು ಅಂಚಿನ ತಪ್ಪು ದಾದ ಮಲ್ದ ದಾದ ತಪ್ಪು ಮಲ್ತಂದು ಕೇಳರ್ಚು ಕಾವೇರಿ ದಾದ ತಪ್ಪು ಮಲ್ಚಂದು ಕೇಳ ಇಲ್ಲ ಈಗ ನಾಟಕ ಪುರ ನಡಪಂದು ಎಂಕ್ಲು ಅನ್ಕೊಂಡ್ರ ಪ್ರಕಾರ ರೌಡಿ ವಿಷಯದ ಸುರು ತಪ್ಪದಾರಿ ಪುರ ನಿನ್ನನೆ ಇರಗೇರು ತಪ್ಪು ಮಾಹಿತಿ ಕೊಟ್ಟಿಪ್ಪೋಡು ಯಾನು ಅಂಚಿತ್ನ ಪೊಣ್ಣತ್ತು ಈ ಒಂಜಿ ಹಿಂದೂ ಧರ್ಮದ ಸೀದಾ ಸಾದಾ ಸಭ್ಯ ಗೃಹಿಣಿ ಎನ್ನ ಕಂಡನೆ ಪೋಸ್ಟ್ ಮ್ಯಾನ್ ಎಂಟು ರಡ್ಡು ಜನ ಜೋಗುಲು ಲಕ್ಷ್ಮಿ ಬಕ್ಕ ಸುರೇಶಿ ಬಕ್ಕ ಹುಂಬೆ ಎನ್ನ ಮೆಗ್ಗೆ ಗಂಗು ಬಂದು ಈ ಒಂಜಿ ಕಿಂಜ ಸಂಸಾರ ಯಾನು ಮಸ್ತ್ ಕೊಲ್ಲುಡುಲ್ಲ ಬಕ್ಕ ರೌಡಿಸಂ ಗ್ಯಾಂಗ್ ವಾರ್ ಎಂಕ್ ದಾಯಕ್ ಬಂಡ್ಲೆ ಸರ್ ಎಕ್ಸಲೆಂಟ್ ನಿನ್ನ ಅಭಿನಯಕ್ಕೆ ಮೆಚ್ಚೊಡೆ ಮುಂದೆ ನಿನ್ನ ಅಭಿನಯ ಓರನ ನಾಟಕ ಬಂತರ್ವಿನ ಮಲ್ದಿತ್ತೋಡ ಸುರತಿ ನಾವು ನಿಕ್ಕೆ ಆಯ್ತು ಡೌಟ್ ಹೆಚ್ಚಿ ಏಯ್ ದಾದ ಬಂಡ ಹಿಂದೂ ಧರ್ಮದ ಸೀದಾ ಸಾದ ಸಭ್ಯ ಗ್ರಹಿಣಿ ಏಯ್ ಪಣ್ಣು ನೆನೆ ಮುಕ್ತ ಪಣ್ಣು ಜೋಕದ ಕಾಸ್ಗೋಸ್ಕರ ಪರದೇಶಕ್ಕೆ ಮಾರನು ಬಿಲ್ಡರ್ಸ್ ನಗಡ ಹತ್ತು ವರ್ಷ ಮಲ್ಪುನು ಕಾಲೇಜಿದ ಆಡು ಕೊಂಡ್ಲೆಕ್ಕ ಡ್ರಗ್ಸ್ ಸಪ್ಲೈ ಮಲ್ಪುನು ಕೊಂಡನ ನಕ್ಕ ಚಿತ್ರೀಕರಣ ಮಾಡ್ತದ್ದು ಬ್ಲ್ಯಾಕ್ ಮಲ್ಪುನು ಯಾವ ಓಡ ಏಯ್ ಉಂದನ ನಿನ್ನ ಹಿಂದೂ ಧರ್ಮದ ಸಂಸ್ಕೃತಿ ಅವಡ್ದು ಹಾಳು ಮೇಲೆ ನಾನು ಮಲ್ದೆ ದಾದ ಮಲ್ಪರ ಆಪುಡು ನಿನ್ನಾಡ್ದು ದಾದ ಮಲ್ಪರ ಆಪುಡು ಅವ್ವೇತು ಜನ ಪೊಲೀಸ್ ಆಫೀಸರ್ ದಲ್ಲಿ ಬದ್ದು ಮೂಲು ಸ್ಟೈಲ್ ತೋಜಾಯರು ನಡು ಈ ನಿನ್ನ ಮರ್ಜಿಡಿಡೆಗೆ ಬರ್ತಿತ್ತನ ಈ ಮೂಲ್ತರದ ಗೋಪಿನಿ ಈ ಕಾವೇರಿನ ಮರ್ಜಿಡೆ ಕರೆಕ್ಟ್ ಬಂಡ ಜಿದೆ ಕಟ್ಟುವ ನಿಕ್ಕೆ ಈತ ಅಹಂಕಾರ ಇಪ್ಪರಾಗ ನನ್ನ ತೊಡ ತಟ್ಟದ ಮೀಸ ತಿರ್ಕ ಒಂದು ತಿಗಲಾಟದ ಎಂಕತಿ ಪಡು ಕಾವೇರಿ ಇತ ಈ ಮೊದಲ ಮಾತಾ ಅಪರದು ವಾ ಶಿಕ್ಷಾ ಕಾಲೇಜ್ ನಿಕ್ಕ ನಳಪುಜ ಗೊತ್ತುಂಟು ನಿನ್ನ ಪುನರು ನಿನ್ನ ಇನ್ಫ್ಲೂಯೆನ್ಸ್ ಆದಷ್ಟು ಹೋಗ್ಕೊಂಡು ಐಕೆ ಕಾನೂನು ಸ್ಟೈಲ್ ಬಂದ ನಿಕ್ಕ ಅರ್ಥ ಒಂದು ಬಂದು ಇಲ್ಲ ಎನ್ನ ಸ್ಟೈಲ್ ಅಟ್ಟು ಪಾತ್ರ ಬಂದು ಹೋಗೋದು ಬರ್ತೀನಿ ಸ್ಟೈಲ್ ಅವೇ ದೋ ಜನ ನಿನ್ನಂಚಿತ್ತ ಆಫೀಸರ್ ನಗಲಿ ಬರ್ತದು ಹಾಗಲ್ಲ ಸ್ಟೈಲ್ ತೋಜಾಯ ಆಂಡ ಈ ಕಾವೇರಿನ ಒರಿಜಿನಲ್ ಸ್ಟೈಲ್ ಮಾತಟು ಈ ಎನ್ನ ಪಿಸ್ತೂಲ್ ಇಪ್ಪಡು ಬಜಿ ಬುಲೆಟ್ ಹತ್ತು 40,000 ವಾಟದ ಕರೆಂಟ್ ಒಂದು ನಿಕ್ಕ ತಾಗಣಿ ಸೈಪಿನಿ ಬಿಡು ಗೋಕರಣ ಬಿಟ್ರೆ ಅದನ್ನ ಬಂಡದ ದಿಕ್ಕಂದು ಜಾಗ್ರತೆ